ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾಚರೆಗಳ ಸ್ವಾಗತ. ಇನಿ ಉಂಡತೆ ಯಾನೊಂಜಿ ಪೊರ್ಲ ಕಂಟಿದ ವೀಡಿಯೋಡು ನಿಕ್ಲೆನ ಎದುರು ಬರೋಂದುಲ್ಲೆ ಅವು ದಾದ ಪಂಡ ಎನ್ನ ಹಸ್ಬೆಂಡ್ನ ಇಲ್ಲಾಡು ಎನ್ನ ಡೈಲಿ ರುಟೀನ್ ಏನು ಚೊಪ್ಪುಂಡು ಪನ್ಪುನೇನು ಯಾನ್ ಈ ವ್ಲಾಗ್ಡ್ ನಿಕ್ಲೆಗೆ ತೆರಿಪಾದು ಕೊರ್ಪೆ. ಲಾಸ್ಟ್ ಟೈಮ್ ಯಾನ್ ಊರಿಗೆ ಬಂದಾಗ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ. ಅಮ್ಮನ ಇಲ್ಲಡು ಎನ್ನ ದಿನಚರಿ ಎಂಚ ಒಪ್ಪುಂಡು ಪನ್ಪುನೇನು ಒಂಜಿ ವೀಡಿಯೋ ಪಂತದ್ದು ಪಾಡ್ದಿತ್ತೆ. ಅವಿಗೆ ಎಡ್ಡೆ ರೆಸ್ಪಾನ್ಸ್ ಬೈದುಂಡು ಏರು ಮಾತ ವೀಡಿಯೋ ತೂತು ಜರ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಲಿಂಕ್ ಪಾಡುವೆ ಪೋದು ಚೆಕ್ ಮನ್ಪುಲೆ. ಈ ವಿಡಿಯೋ ಮನ್ಪೆರೆ ಆ್ಯನ್ ಮೇಯ್ನ್ ರೀಸನ್ ದಾದ ಪಂಡ ನಮ್ಮ ಕುಡ್ಲದ ಲೈಫುಗಲ ಬ್ಯಾಂಗ್ಳೂರ್ದ ಲೈಫುಗಲ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು. ಆಫಿನ್ ಯಾನ್ ಈ ವಿಡಿಯೋ ನಿಕ್ಲೆಗೆ ತೆರಿಪಾದು ಕೊರ್ಪೆ ಪನೊಂದು ಈ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲೆ. ಯಾನುಂಡತ್ತೆ ಕಾಂಡೆಲ್ಲಕ್ಕದು ಫಸ್ಟಿಗೆ ಫ್ರೆಶ್ ಅಪ್ ಆದು ಯಾನೊಂದು ಫ್ರೈಡೇ ವೀಡಿಯೋ ಮಂತಿದ್ದೀನಿ. ಅಂಚಾದ ಫಸ್ಟಿಗೆ ದೇವೇರ್ನ ಫೋಟೋ ಮತ್ತು ಉಚಿದು ಅಕ್ಲೆಗೆ ಬೊಟ್ಟ ಮತ್ತು ಪಾಡ್ದು ಬೊಕ್ಕ ಯಾನ್ ಪೂಜೆ ಮನ್ಪೆರೆ ಸ್ಟಾರ್ಟ್ ಮನ್ಪೆ. ಅವ್ವೆರ್ದು ಬೊಕ್ಕ ಬಾಕಿದ ಬೇಲೆ ಯಾನ್ ಎಂಚಿನ ಮನ್ಪುನ್ ಗೊತ್ತುಂಡು. ಇಂಕ ಶುಕ್ರವಾರದಾನಿ ಕಾಂಡೆ ಇಂಕ ಟೈಮ್ ತಿಕ್ಕುಜಿ ನೆಲ ಒಚ್ಚರೆ ಅಡಿಪೆರೆ ಮತ್ತು ಟೈಮ್ ತಿಕ್ಕುಜಿ ಪಂಡ ತಿಂಡಿ ಮತ್ತು ಆವಡತ್ತೆ ಅಂಚ ಯಾನ ಈಗ ದಾದ ಮನ್ಪೆ ಪಂಡ ಗುರುವಾರದಾನಿ ಬಯ್ಯನೆ ಇಲ್ಲು ಮತ್ತು ಅಡಿತದ್ದು ನೆಲ ಒಚ್ಚಿದ್ದು ಕ್ಲೀನ್ ಮಂತದ್ದು ಮತ್ತು ದುಮ್ನಾನಿಯ ದೀಪೆ ಅಂಚೆ ಇಂಕ ಮನದಾನಿಗೆ ಮಸ್ತ್ ಸುಲಭ ಆಪುಂಡು. ಈ ವಿಡಿಯೋಡು ಉಂಡತೆ ಯಾನ್ ಒಂಜೇ ದಿನ ಮಾತ ವೀಡಿಯೋಸನ್ನ ಮಂತ್ ಪಾಡೊಂದಿಜ್ಜಿ ಪಂಡ ದುಮ್ನಾನಿದ ಬೊಕ್ಕ ಮನದಾನಿದ ವೀಡಿಯೋನು ಕಂಬೈನ್ ಮಂತ್ ದ್ಯಾನ್ ಪಾಡೊಂದುಲ್ಲೆ ದಾಯಪಂಡ ಹಿಂಗೆ ಕಂಟಿನ್ಯೂದ್ ವೀಡಿಯೋ ಮನ್ಪೆರೆ ಆಯ್ಜಿ ಯಾನ್ ವೀಡಿಯೋ ಮಂತಂದೆ ಕುಲ್ಲುಂಡೆನ್ನ ಬೇಲೆಲ್ಲ ಆಪುಜಿ ಐಕೋಸ್ಕರ ಯಾನ್ ರಡ್ಡ್ ದಿನದ ವೀಡಿಯೋನು ಕಂಬೈನ್ ಮಂತದ್ದು ಒಂಜೇ ವ್ಲಾಗ್ ಡ್ಯಾನ್ ಪಾಡೊಂದುಲ್ಲೆ. ಇತ್ತೆ ಉಂಡತೆ ಯಾನ್ ನಮ್ಮ ಕಿಚನ್ಗೆ ಬತ್ತದು ನಮಕ್ ಬ್ರೇಕ್ಫಾಸ್ಟ್ಗೆ ರೆಡಿ ಮಂತೊಂದುಲ್ಲೆ. ಅವೆರ್ದು ದುಮ್ ಉಂಡತೆ ಯಾನ್ ದುಮ್ನಾನಿದ ನುಪ್ಪು ಉರಿದು ಉಪ್ಪುಂಡತೆ ಅವೇನು ಬೆಚ್ಚ ನೀರುಡು ಪಾಡೊಂದುಲ್ಲೆ. ಅವು ಬೊಕ್ಕಾಗ ನಮಕ್ ಮಧ್ಯಾಹ್ನಗ ಮಾತ ಉನೊಲಿ ಪಂಡದು. ಇನಿ ಉಂಡತೆ ಎಂಕ್ ನಮ್ಮ ತುಳುವೆರಿನ ಎಲ್ಲರ ಮುಂದೆ ಪನೊಲಿ ನಮ್ಮ ಕುಡ್ಲದ ನೀರ್ದೋಸೆ ಇನಿಯನ್ನ ಬ್ರೇಕ್ಫಾಸ್ಟ್ಗೆ ರೆಡಿ ಮಂತೊಂದುಲ್ಲೆ. ನಮಕ್ ಮಾತೆರೆಗೆಲ್ಲ ಇಷ್ಟ ಅಂಚನೆ ಎಂಕ್ಲೆಗಂತೂ ಮಸ್ತ್ ಇಷ್ಟ ನೀರ್ದೋಸೆ ಬೊಕ್ಕ ಚಟ್ನಿ ಮಂತೊಂದುಲ್ಲೆ. ಇನಿ ಅಮ್ಮನ ಇಲ್ಲಡಂಡ ಪನೊಲಿ ಅಮ್ಮ ಈರೆ ಬ್ರೇಕ್ಫಾಸ್ಟ್ ಮನ್ಪುಲೆ ಯಾ ಮನ್ಪುಜಿಂದು ಅಂಡ ಕಂಡನಿಲ್ಲಡಂಚ ಅತ್ತತೆ ಯಾನೇ ಮನ್ಪೊಡು ಅಂಚ ಓಕೆ ಕಾಂಡೆ ಒಂತ ಉದಾಸೀನ ಅಂಡಲ ಬೇಗ ಲಕ್ಕದು ತಿಂಡಿಗೆ ಮಾತ್ರ ರೆಡಿ ಮಂತೊಂದುಲ್ಲೆ. ಈ ಕಾವಲಿ ಉಂಡತೆ ಯಾನ್ ಊರುಡ್ದು ಬನ್ನಾಕನದೀನಿ ಎಂಕ ಆಂಟಿ ಕೊಡ್ತೀನವೆ. ದೋಸೆ ಮೈತೊಂದಿತ್ತಿಲಕನೆ ಯಾನ್ ಯಕಡೆ ನುಪ್ಪು ಬೆಚ್ಚಗ್ ದೀದಿತ್ತತೆ ಅವಲ ಕೊದ್ಯೊಂದು ಬತ್ತಂಡು ಅಂಚ ಅವೆತ್ತ ಬೇಲೆಲ್ಲ ಕಂಪ್ಲೀಟ್ ಆಂಡೆನ್ನ. ಬಾಯ್ ಬಾಯ್ ಹಾಂ ಪಿದಲೆ ಬಾಯ್. 9:30 ಆನಗೊಂಡತೆ ವಿಜಿ ಕಾರ್ತಿ ಮತ್ತು ಆಫೀಸಿಗೆ ಪೋದಾಪುಂಡು. ಅವೆರ್ದು ಬೊಕ್ಕ ಯಾನ್ ಬ್ರೇಕ್ಫಾಸ್ಟ್ ಮನ್ಪುಗ ಬಂದಾನಾಗ ಎಂಕ್ ಬಿಗ್ ಬಾಸ್ಕೆಟ್ದಾಕೆಲ್ಲ ಕಾಲ್ ಬತ್ತುಂಡು. ಯಾನ್ ಉಂಡತೆ ಅವೆಟ್ ಕೆಲವು ಇಲ್ಲಗ ಬೊಡಿತಿನ ಐಟಮ್ಸ್ ಆರ್ಡ್ರ್ ಮಂತದಿತ್ತೆ ಅಂಚ ಅಕ್ಕಲ್ ಎಂಕಲ್ ಬತ್ತ ಪಂಡದ ಕಾಲ್ ಮಂತೆರು ಅಂಚ ಯಾನಿತ್ತ ಬ್ರೇಕ್ಫಾಸ್ಟ್ ಮಂತೀಜಿ ಅಕ್ಕಲ್ ಬತ್ತದ ಐಟಮ್ಸ್ ಮಾತ ಕೊರಿಯರ್ ಅಕ್ಕಲ್ ನಮಕ್ ಉಂಡತೆ ಹೋಮ್ ಡೆಲಿವರಿಯ ಕೊರ್ಪೆರು ಅಂಚ ನಮಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಪಂಡ ಪಿದೈ ಪೋಡು ಪಂಡದ ತಾಲ ಇಜ್ಜಿ ಕ್ವಾಲಿಟಿಲ ಎಡ್ಡೆಪ್ಪುಂಡು ಅಂಚ ಎಂಕಲ್ ಇಲ್ಲಗ ಬೊಡಿತಿನ ಮಸ್ತ್ ಐಟಮ್ಸ್ನು ಉಂದೆಟ್ಟೆ ಎಂಕಲ್ ಆರ್ಡ್ರ್ ಮನ್ಪುನು. ಬಿಗ್ ಬಾಸ್ಕೆಟ್ದಾರು ಪೋಯಿ ಬೊಕ್ಕ ಯಾನ ಬ್ರೇಕ್ಫಾಸ್ಟ್ ಮನ್ಪುಗ ಪಂಡದ ಕುಲ್ಯ ತುಲೆ ನೀರು ದೋಸೆ ಬೊಕ್ಕ ಚಟ್ನಿ ಮಸ್ತ್ ಶೋಕಾದಿತ್ತಂಡು ಅಂಚ ಯಾನೊಂಜಿ ರಡ್ಡು ದೋಸೆ ತಿಂಡೆ. ಅವೆರ್ದು ಬೊಕ್ಕ ಉಂಡತೆ ಯಾನ ಬೈದಿನ ಐಟಮ್ಸ್ ಮಾತ ಸರಿ ಉಂಡ ಪಂಡದು ಚೆಕ್ ಮಂತೊಂದಿತ್ತೆ. ಉಂದು ಐಟಮ್ಸ್ ಮಾತ ಉಂಡತೆ ನಮ್ಮ ತಿಂಗೊಲ್ಗ್ ಬೋಡಾಯಿನ ಐಟಮ್ಸ್ ಪಂಡ ಒಂಜಿ ತಿಂಗೊಲ್ಗೆ ಏತ್ ಐಟಮ್ಸ್ ಬೋಡ ಅವೇನು ಮಾತ ಯಾನ ಆರ್ಡ್ರ್ ಮಂತದಿತ್ತೆ ಪೂರೆಲ್ಲ ಕರೆಕ್ಟೇ ಇತ್ತಂಡು. ಅವೆರ್ದು ಬೊಕ್ಕ ಉಂಡತೆ ಯಾನ್ ಅವೇನು ಐತ ಬಾಕ್ಸ್ಗೆ ಮಾತ ಪಾಡ್ದು ರೆಡಿ ಮಲ್ತೆ. ಕೆಲವೇರು ಕಮೆಂಟ್ಸ್ ಪಾರ್ದಿತ್ತರು ಇರ್ನ ಸ್ಕಿನ್ ರುಟೀನ್ ಪಲ್ಲೆ ಪಂಡದು ಅಂಚಿನ ಇನ್ಸ್ಟಾಡ್ಲ ಕಮೆಂಟ್ ಪಾರ್ದಿತ್ತರು ಎಂಚ ಇರ್ನ ಸ್ಕಿನ್ ಇಂಚ ಗ್ಲೋ ಆಪುನಿ ಪಂಡದು. ನಿಜವಾದ ಪನೋಡಂದಾಂಡ ಯಾನ್ ಸ್ಕಿನ್ ರುಟೀನ್ ಮಾತ ಫಾಲೋ ಮನ್ಪುನಿಟ್ಟು ಮಸ್ತ್
ಮಸ್ತ್ ಉಜಾಡಂದೆ ಪನೊಲಿ ಇದಾಯ್ ಪಂಡ ಇಂಕ್ ಇನಿ ಮಂತಿನೇನು ಕೂಡ ಎಲ್ಲ ಏನು ಡೈಲಿ ಅದು ಫಾಲೋಅಪ್ ಮನ್ಪೆರೆ ಇಂಕ ಆಪುಜಿ ಇಂಕ್ ಮಸ್ತ್ ಉದಾಸೀನ ಆಂಡ ಇತ್ತ ಚಳಿಗಾಲ ಆಯ್ನಿಡ್ದಾವರ ನಮ್ಮ ಮೇಯ್ಕೈ ಅಂಚನೆ ಮೋನೆ ಮಾತ ಬರೊಂಟದು ಪೋಪುಂಡು ಚಳಿಕ್ ಐಕೋಸ್ಕರ ಯಾನಿತ್ತ ಫ್ರೆಶ್ ಅಪ್ ಆದ್ ಬದದು ಮಾಯ್ಚರೈಸರ್ని ಅಪ್ಲೈ ಮನ್ಪೆ ಮೋನೆಗೂ ಮಾಯ್ಚರೈಸರ್ ಅಪ್ಲೈ ಮನ್ಪೆನ ಅವೇನೆ ಕೈಕಾರ್ಗ್ ಮಾತ ಅಪ್ಲೈ ಮನ್ಪುನಿ ಬೊಕ್ಕೈತೆ ಚಳಿಗಾಲ ಆಯ್ನಿಡ್ದ ಅವರುಂಡತೆ ಕುಜಲ್ಲ ಮಸ್ತ್ ತಾಲೊಂದುಂಡು ಅವೆಕ್ಯಾನ್ ಫ್ಲ್ಯಾಕ್ ಸೀಡ್ಸ್ ಪರ್ಪೆ ಡೈಲಿ ನೈಟ್ ಫ್ಲ್ಯಾಕ್ ಸೀಡ್ಸ್ ಪರ್ಪೆ. ಇನಿ ಮಧ್ಯಾಹ್ನದ ವನಸುಗುಂಡತೆ ಯಾನ್ ಊರುಡ್ದು ಕಂದಿನ ಬೆಂಡೆಕಾಯಿ ಬೊಕ್ಕ ಅಂಬಡೆದ ಪುಳಿ ಮುಂಚಿ ಅಂಚನೆ ಸಂಡಿಗೆಲ್ಲ ಕೈತದೆ ಇಂದು ಎನ್ನ ಮಧ್ಯಾಹ್ನದ ವನಸ್ ಯಾನ್ ವನಸ್ ಮನ್ಪೆ ನನ್ನ ನಿಕ್ಲೆ ಬೊಕ್ಕ ತಿಕ್ಕುವೆ ಬುಲಿಪ್ಲೆ ಬುಲಿಪ್ಲೆ ಬಯ್ಯಾನಗೊಂಡತೆ ಇಂಕ ದಾದಂಡಲ ತಿನ್ಕ ಪಂಡದ ಆಸೆ ಆಂಡ್ ಎಂಗಿತ್ತಂಡತೆ ದಾಲ ತಿನ್ಕ ಪಂಡದು ಮಸ್ತ್ ಆಸೆ ಆಪುನಾವೆ ಅವು ದಾಯಂದು ಗೊತ್ತುಜಿ ನಿಕ್ಲೆಗ್ಲ ಅಂಚ ಆಪುಂಡಂದಾಣ ಹಿಂಗೆ ಕಮೆಂಟ್ ಮನ್ಪಲವೆ ದಾಯ ಪಂಡ ಹೆಂಗೆ ಇಂಚ ಕ್ರೇವಿಂಗ್ಸ್ ಮಾತ ಆವೊಂದು ಇತ್ತುಜಿ ಅವೆ ಇತ್ತ ಉಂಡತೆ ಅವು ಹಿಂಗೆ ಚಳಿಗಾಲ ಅಡದಾದನ ಗೊತ್ತುಜಿ ಮಸ್ತ್ ಆಸೆ ಆಪುನಿ ತಿನ್ಕ ಪಂಡದು ಹೊರ ತಿನ್ಕಂದು ಎನ್ನ ಮನಸ್ಸಿಗೆ ಬತ್ತಂಡ ಅವು ತಿನ್ನಂದು ಹೆಂಗೆ ಸಮಾಧಾನ ಒಪ್ಪುಜಿ ಅಂಚ ಉಂಡತೆ ಇನ್ನಿಲ್ಲ ಹಿಂಗೆ ಆಸೆ ಆಂಡ್ ಅಂಚ ಕಾರ್ತಿಕೇಯನ್ ಕಾಲ್ ಮಂತದಿತ್ತು ಆಫೀಸ್ ಇರ್ದು ಬನ್ನಾಗ ಪಾಲ್ನ ಯಾನ್ ಅಲ್ಪ ಬರ್ಪೆ ಪಂಡದು ಅಂಚಲ್ಲ ಆಫೀಸ್ ಇರ್ದು ಬನ್ನಾಗ ಕಾಲ್ ಮಂತಲ್ಲ ಅಂಚ ಯಾನ್ಲ ಬೋದು ಅಲ್ಪ ಮೋಮೋಸು ದಹಿ ಪುರಿ ಬೊಕ್ಕಲೆ ಟೊಮೆಟೊ ಮಸಾಲ ಪಂದು ತಿಕ್ಕೊಂಡು ಅವೆ ಮಸ್ತ್ ಶೋಕ್ ಆಪುಂಡು ಅವೇನು ತಿಂದು ಪಕ್ಕ ಎಂಕಲ್ ಇಲ್ಲಡೆ ಬರ್ತೀನಿ ಇಲ್ಲಡೆ ಬತ್ತದ ನನಗೆ ಹೆಂಗೆ ಕಾಂಡವೆ ನಮ್ಮ ಎಲ್ಲಿಯ ಗಾರ್ಡನ್ದ ಫ್ಲವರ್ ಪಾಟ್ಸ್ ಮಾತ ಉಂಡದು ಅವೆಟ್ ಮಸ್ತ್ ಕುರಾಯದಿತ್ತಂದು ತೂವೊಂದುಲ್ಲರ್ ನಿಕ್ಲು ವೈಟ್ ಕಲರ್ ಅತೆ ಅವೆಟ್ ಮಾತ ಚೂರು ಕುರಾಂಡೆಲ್ಲ ಗೊತ್ತಾಪುಂಡು ಅಂಚೆ ಎಂಕ ಅವೇನು ಪೂರ ಕ್ಲೀನ್ ಮನ್ಪುಗ ಅಂದ ಆಂಡವೆ ಅಂಚೆ ನವೇನು ಪೂರ ಕ್ಲೀನ್ ಮನ್ಪೆರೆ ಸ್ಟಾರ್ಟ್ ಮಂತೆ ಮಾತೆಲ್ಲ ಮಣ್ಣು ಇತ್ತುಂಡವೆ ಮಣ್ಣು ನೀರು ಮಾತ ಇತ್ತುಂಡು ಅಂಚೆ ಅವೇನು ಪೂರ ಪಾಟ್ಸನ್ನ ದೆತ್ತದು ಪೂರ ಕ್ಲೀನ್ ಮಂತದ್ದು ಮಾತ ಸೆಟ್ ಮಂತೊಂದಿತ್ತೀನಿ ಅಮ್ಮನೆಲ್ಲ ಡುಪ್ಪುನಗೊಂಡತೆ ನಮ್ಮ ಬೇಲೆ ಮಂತ್ ಜಿಂಡಲ ನಡಪುಂಡು ಉದಯಪಂಡ ಅಮ್ಮನಕ್ಲು ಬೇಲೆ ಪನ್ನಗ ಎಂಚಾಂಡಲ ತಪ್ಪದು ಪೋಪ ನಮ್ಮ ಅವು ಮದಿಮೆರ್ದು ದುಂಬುಲಾತೆ ಮದಿಮೆರ್ದು ಬೊಕ್ಕಲಾತೆ ಇತ್ತಲೆ ಅನ್ನುಂಡತೆ ಅಮ್ಮನೆಲ್ಲೆಡೆ ಪೋನಗ ಇಂಕು ಬೇಲೆ ಮನ್ಪರ ಮಸ್ತ್ ಉದಸಿನವೆ ಅರ್ಧ ದಂಡಲ ಎಂಡ ಬೇಲೆ ಪಂಡತೆ ಅದಂಡಲ ಒಂಜಿ ರೀಸನ್ ಕೊಡ್ದು ಅನಲ್ಪರದ ತಪ್ಪವೆ ಆತು ಉದಸಿನ ಅಂಡ ಕಂಡನಿಲ್ಲಡ ಅಂಚ ಮಾತ ಮನ್ಪರ ಆಪುಜಿ ತೇಪಂಡ ಯಾನೇ ಮನ್ಪುಡು ಆಪುಂಡು ಅಲ್ಪದ ಬೇಲೆ ಅಂಚ ಮಲ್ಲ ಇಜ್ಜಿ ಏನಡ್ದು ಆಪುನಾತಿ ಅನ್ ಖುಷಿ ಇಟ್ಟು ಬೇಲೆ ಮನ್ಪೆ ಎಂದು ಪನ್ಪೆ ತೂಯರೆ ಪೋಪುಂಡ ನಮ್ಮ ಕುಡ್ಲದ ಲೈಫ್ಗಲ ಅಂಚನೆ ಬ್ಯಾಂಗ್ಳೂರ್ದ ಲೈಫ್ಗಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಅಂಡ ಯಾನ್ ಡಿಫ್ರೆನ್ಸಸ್ ನಾಡರೆ ಪೋಪುಜಿ ದಾಯಪಂಡ ಕುಡ್ಲ ಎಂಕ್ ಜೀವ ಕೊಡ್ತಿನ ಊರು ಅಂಡ ಬ್ಯಾಂಗ್ಳೂರು ಎಂಕ್ ಜೀವನ ಕೊಡ್ತಿನ ಊರು ಯಾನು ದುಂಬುಲ ಖುಷಿಟಿತ್ತೆ ಅಂಚೆನೆ ದೇವರ ದಯಟ್ ಇತ್ತೆಲ್ಲ ಖುಷಿಟುಲ್ಲೆ ಎಂದು ಪನ್ಯರೆ ಇಷ್ಟ ಮಂತೊಂದುಲ್ಲೆ ಅಂಚ ಅದೆಂಕಿ ರಡ್ ಕಡೆಟ್ಲ ಎಂಕ್ ಡಿಫ್ರೆನ್ಸಸ್ ನಾಡರೆ ಎಂಕ್ ಇಷ್ಟ ಇಜ್ಜಿ ಯಾನ್ ಓಲು ಮಾತ ಖುಷಿಟುಲ್ಲೆನ ಅಲ್ಪ ಖುಷಿಟೇ ಜೀವನ ಮನ್ಪೊಡೊಂದು ಎನ್ನೊಂದುಲ್ಲೆ ಈಡೆಗುಂಡತಿ ಈ ವ್ಲಾಗ್ ನಾನು ಮುಗೀತೊಂದುಲ್ಲೆ ಉಂದುಂಡತೆ ಬಿಗ್ ಬಾಸ್ ಫಿನಾಲೆ ದಾನಿ ನಾನು ವ್ಲಾಗ್ ಮಂದಿನಿ ಎಂಕ್ ಮಸ್ತ್ ಬೇಜಾರ್ದಾದ ಪಂಡ ಎನ್ನ ಇಷ್ಟದ ಕಂಟೆಸ್ಟೆಂಟ್ ವಿನಯ್ ಬಟ್ ಆರ್ ವಿನ್ ಆತ್ ಜೇರು ಆಂಡಲ ಮಸ್ತ್ ಜನತ ಮನಸ್ಸನ್ನು ಗೆಂದುದಿರಂದೆ ಪನೊಲಿ ಅಂಚ ಎಂಕ್ ಮಸ್ತ್ ಬೇಜಾರ್ದ ಪಂಡ ನಾನು ಬಿಗ್ ಬಾಸ್ ಮುಗಿಂಡತ್ತೆ ಇಜಿಂಡ ಎಂಕೊಂದು ಟೈಟ್ ಟೈಮ್ ಒಂದಿತ್ತಂಡು ಆಂಡ ನಾನು ಬಿಗ್ ಬಾಸ್ಲ ಇಜ್ಜಿ ಆ್ಯಂಡ್ ನಿಕ್ಲೆಗ್ಲ ಮಸ್ತ್ ಖುಷಿಯಾದಿಪ್ಪು ಬಿಗ್ ಬಾಸ್ ಪನ್ನಗ ಮುರಣಿ ಮಸ್ತ್ ಜನ ಕಮೆಂಟ್ಸ್ ಮಂತದಿತ್ತರು ಅಂಚ ಉಂಡತೆ ಬಿಗ್ ಬಾಸ್ ತೂ ಒಂದು ಎನ್ನ ಈ ಡೈಲಿ ರುಟೀನ್ದ ವ್ಲಾಗನ್ ಇಡೆ ಮುಗಿತೊಂದುಲ್ಲ ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ನೇ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಐನಾದ ಬೇಗ ಪೋದು ಸಬ್ಸ್ಕ್ರೈಬ್ ಆದ್ ನಮಗೆ 20,000 ಸಬ್ಸ್ಕ್ರೈಬರ್ ರೀಚ್ ಆಯ್ರೆ ನಮಕ್ ಸಪೋರ್ಟ್ ಮನ್ಪುಲೆ ಪನೊಂದು ವೀಡಿಯೋ ತೂಯಿನೆಗ್ ಮಾತ್ರೆಗೆಲ್ಲ ಸೊಲ್ ಮೇಲೇನು ಸಂದ ಒಂದು ಇಡೆಗಿನಿತ ವ್ಲಾಗ್